ಬೀಸ ದಿನ ಕುಂಜಿಯೇಸ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ. ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡಿನಲ್ಲಿ ಪುಗುಂಬೆಲು ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡಿನಲ್ಲಿ ಪುಗುಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನ ಏನು ನಂಬಿ ಸ್ವಾರ್ಥ ಬುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ನಮ್ಮ ಟಿವಿದ ಮೋಕೆದ ಪ್ರೇಕ್ಷಕರಿಗೂ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಯಾನ ನಿಕಲ ಮೋಕೆದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಬಂದುಲೆ ಅವಕಾಶ ಬೊಕ್ಕ ಪ್ರೋತ್ಸಾಹ ಒಬ್ಬೇ ಪ್ರತಿಭೆಲೇನು ದುಂಬುಕೊಂಡ್ರೆ ಬೋಡೈತಿನಂಚಿನ ರಡ್ಡು ಮಾಮಲ್ಲ ವಿಚಾರ ಪ್ರತಿಭೆನು ಗುರುತಪತ್ತದು ಸರಿಯಾಯಿನ ಪೊರ್ತುಗು ಒಂಜಿ ಅವಕಾಶನು ಕೊರಂಡ ಆ ಪ್ರತಿಭೆ ಎತ್ತರಗು ಬುಳೆ ಉಂಡು. ನಮ್ಮ ಈ ಸಮಾಜ ಅವೇನು ನೆನಪುದಿಯುಡು. ಉದಾಹರಣೆಗೆ ನಿಕ್ಲೆಗೆ ಮಾತು ಗೊತ್ತಿತ್ತಿಲಕನೆ ಸ್ಪೋರ್ಟ್ಸ್ ಫೀಲ್ಡ್ ಉಡುಪುನಕ್ಲು ಸರಿಯಾದ ಪ್ರೋತ್ಸಾಹ ಕೊಂಡ ಅಕಲು ವಾ ಮಟ್ಟದ ಸಾಧನೆ ಮಲ್ಪರ ಸಾಧ್ಯ ಉಂಡು. ತುಲೆ ಇನಿ ಸರಿಯಾಯಿನ ಪ್ರೋತ್ಸಾಹ ತಿಕ್ಕಿನಿಟ್ಟು ನಮಕ್ ಒಲಿಂಪಿಕ್ಸ್ ಚಿನ್ನದ ಆ ಒಂಜಿ ಪದಕವನ್ನು ಮೆಡಲ್ನ ಗೆತ್ತನ್ನು ಕಂಡ್ರಲ್ಲ ಸಾಧ್ಯ ಅಂಡ್ ಆಂಡ ಆ ಪ್ರತಿಭೆದ ಆ ಒಂಜಿ ಅವಕಾಶ ಸರಿಯಾಯಿನ ಪೊರ್ತುಡೇ ತಿಕ್ಕೊಡು ಬೊಕ್ಕ ತಿಕ್ಕು ಚೈಕ್. ಒಂದೇ ರೀತಿ ಪ್ರತಿಭೆ ಪುನಂಚಿನ ಕಲಾವಿದರು ಮಸ್ತ್ ಜನ ಉಳ್ಳೇರು. ಕೆಲವು ಸರ್ತಿ ಆ ಪ್ರತಿಭೆಲೆಗೆ ಕೊರ್ಪಿನಿಂಚಿನ ಅವಕಾಶ ತಿಕ್ಕಂದೇ ಪೋಯರ ಸಾಧ್ಯತೆ ಉಂಡು. ಮಸ್ತ್ ತಳಾದು ತಿಕ್ಕುನಂಚಿನ ಸಾಧ್ಯತೆ ಉಂಡು. ಅಂಚಾದು ತುಳುನಾಡು ಉಡುಪುನಂಚಿನ ಅದ್ಭುತ ಪ್ರತಿಭೆಗೆ ಅಂಚಾದು ತುಳುನಾಡು ಉಡುಪುನಂಚಿನ ಅದ್ಭುತ ಪ್ರತಿಭೆಲೆಗೆ ಸರಿಯಾಯಿನ ಪೊರ್ತುಡು ಎಡ್ಡೆ ಅವಕಾಶ ತಿಕ್ಕೊಡು ಪನ್ಪಿನಂಚಿನ ಒಂಜಿ ಪ್ರಯತ್ನ ಒಂದು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಆದುಪುನಂಚಿನ ನಮ್ಮ ಟಿವಿದ ಪ್ರಯತ್ನ. ಈ ಪ್ರಯತ್ನದ ಫಲ ಇತ್ತೆ ಪ್ರಬುದ್ಧ ಕಲಾವಿದರನ್ನು ನಾಡು ಪತ್ತದು ವಿಶ್ವ ಮಾನ್ಯತೆ ಕೊರ್ಪಿನಂಚಿನ ಒಂಜಿ ಪ್ರಯತ್ನ ಒಂದು ವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆಬುಲಿ ಪಾಲೆ ಬಲ ಕುರ್ತಿ ನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಆಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್. ರಂಗಭೂಮಿದ ಈ ವೇದಿಕೆಡು ಬತ್ತದು ಪ್ರದರ್ಶನ ಮಲ್ಪನಂಚಿನ ಕಲಾವಿದರನ ಚಾತುರ್ಪುನು ಆ ಪ್ರದರ್ಶನದ ಗುಣಮಟ್ಟನು ತೂದು ತೀರ್ಪು ಕೊರ್ಪಿನಂಚಿನ ಮಾಮಲ್ಲ ಸಾಧಕರು ರಡ್ಡು ಜನ ನಮ್ಮೊಟ್ಟಿಗಿಲ್ಲರು ಆಕ್ಲೇನು ಎದುಕೊನ್ನಂಚಿನ ಪೊರ್ತು ಯಾನು ಬಾರಿ ಮೋಕೆಡು ಎದುಕೊನ್ನೊಂದಿಲ್ಲ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ಬೈಲ್ ಅಂಚನೆ ತೆಲಿಕೆದ ಬೊಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೆರೆಗಲ ಈ ಕಾರ್ಯಕ್ರಮಗೂ ಮೋಕೆದ ಸ್ವಾಗತ ಸುಸ್ವಾಗತ. ಪ್ರಸಿದ್ಧ ಸಂಗೀತ ನಿರ್ದೇಶಕರಾದ ಪುನಂಚಿನ ಶ್ರೀ AK ವಿಜಯ್ ಕೋಕಿಲ ಅಣ್ಣ ಇರೆಗಲ ಈ ಕಾರ್ಯಕ್ರಮಗೂ ಮೋಕೆದ ಸ್ವಾಗತ ಸುಸ್ವಾಗತ. ಬಂದುಲೆ ಕನ್ನಡೋಡು ಒಂಜಿ ಪಾತೆರ ಉಂಡು ಎಲ್ಲರೂ ಮಾಡುವುದು ಹೊಟ್ಟೆಗಾಗಿ ಗೇಣು ಬಟ್ಟೆಗಾಗಿ ಪಂಡು ಬಂಜಿದ ಬಡಗು ಬೋಡಾದು ಬೆತೆ ಬೇತೆ ನಮನದ ಉದ್ಯೋಗ ಮಲ್ಪನಂಚಿನಕ್ಲೇನ ನಮ್ಮ ಸಮಾಜೋಡು ಸುತ್ತಮುತ್ತ ತೂಪ ಇಂಚ ಬೆತೆ ಬೇತೆ ಉದ್ಯೋಗ ಮಲ್ಪನಕ್ಲ ಜನಕ್ಲೇಟ್ ಮಾರ್ಗದ ಬರಿಟ್ ಪುಗ್ಗ ಮಾರನಕ್ಲು ನಮ್ಮ ಕಣ್ಣಕ್ಕೆ ತೋಜುವೇರು. ಪುಗ್ಗ ಮಾರನ ಪೊಣ್ಣನ ಕತೆನ ದೀವೊಂದು ನಮ್ಮ ಎದುರುಡು ಪ್ರದರ್ಶನ ಕೊರ್ರೆಲೇರು ಕಲಾಶ್ರೀ ಬೆದ್ರಾ.
ಹಲೋ ಏ ಇಜ್ಜಿ ಬರ್ಪೆ ಬಸ್ ಸ್ಟ್ಯಾಂಡ್ ಇಡಲ್ಲೇ ಹಾರ್ನದ ಸೌಂಡ್ ಕೇಳ್ರೆ ಬಸ್ ಇತ್ತಂಡ ಹಾರ್ನದ ಸೌಂಡ್ ಕೇಳು ನೀ ಇದಾದೆಯ ಬರ್ಪೆ ನಥಿಂಗ್ ನಥಿಂಗ್ ಈ ಪಾತೇರ್ ಅಂದ ಇಜ್ಜಿ ಬರ್ಪೆ ಬಂಡಿ ಬೊಕ್ಕ ಬರ್ಪೆ ಚೂರು ವೇಟ್ ಮಲ್ಪರ ಅಪ್ಪ ಜೈಂಗೋಸ್ಕರ ಮೈ ಪುಳಗ 5 minutes I'll call you back okay hello excuse me ನಿಂಡೇನೆ ಇದಾನೆ ಪೊಣ್ಣುಲೇನು ತೂತಿನ ಇಜ್ಜಾನ ಎಕ್ಕಡ್ತಿಂಚ ಅಬ್ಸರ್ವ್ ಮಂತೊಂದುಲ್ಲೆ ಬಾರಿ ಸಾಂಗ್ ಪಾಡೊಂದುಲ್ಲ ಪಬ್ಲಿಕ್ ಇಡ್ ಪೊಣ್ಣು ಎಂಚ ಬಿಹೇವ್ ಮಲ್ಪೊಡ್ ಬಂದಿ ಗೊತ್ತುಜ್ಜ ದಾದಾ ಎನ್ನ ಡ್ರೆಸ್ಸಿನ ತೂವೊಂದುಲ್ಲ ಹೋ ಯಾನಿತೆ ಡ್ರೆಸ್ ಮಲ್ತಿನ ಅವನಿಗೆ ಪ್ರಾಬ್ಲಮ್ ಆಂಡ ಸಿ ಯಾನ್ ಎಂಚ ಡ್ರೆಸ್ ಮಲ್ಪೊಡ್ ಬಂದು ನಿಕ್ಲೆಡ ಕಲ್ಪೊಡ್ ಬಂದಿಜ್ಜಿ ಎಂಕ್ಲ ಡ್ರೆಸ್ಸಿಂಗ್ ಸೆನ್ಸ್ ದ ರೈಟ್ಸ್ ಎಂಕ್ಲೆಗ್ಲ ಉಂಡು ನಿನ್ನ ದೃಷ್ಟಿ ಸರಿ ಇಜ್ಜಿ ಸುರುಕು ನಿಕ್ಲ ದೃಷ್ಟಿ ಚೇಂಜ್ ಮನ್ಪುಲೆ ಎಂಕ್ಲ ಡ್ರೆಸ್ ಅತ್ತು ಇರಿಟೇಟ್ ಮಲ್ತೊಂದುಲ್ಲೆ ಬಗ್ಗ ಬಗ್ಗ నీకు దానయా సాయి సంత నిజ ಅವಳು ಪೇಂಟೆಡ್ ತಪ್ಪದು ಬತ್ತತ ಏತ್ ನಾದೇ ಗೊತ್ತನ నీకు నన్ను వంజుకు సమానంగా ఆడు కూడా ఇది ಪೇಂಟೆಡ್ ಪೆಜಾಮ ಹೇಳಾನ ಗಾಡಿ మీద దాల్ తాగుతుండ దాద మల్తువా వాసదంతని అన్నా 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 పుగ్గబడే ಬಗ್ಗ పుగ్గబడే పుగ్గబడే వంచిదెత్తల్ వచ్చే ಕುಡವಡಿಯಾ ಕುಡವಡಿ ಬಲ್ಪುನು ಅವಳು ವರ ತಪ್ಪದು ಪೋಯತ ತುಲ ಅಲ್ಪಪತ್ ಮನ್ಪದೆ ಕುಲ್ಯನ್ನಾಡೈ ಅಂತೆ ಮಾತ ಬೇನಂಡ ಅತ್ತು ಬಗವಲ್ ಪೇಂಟೆಡ್ ಪೋತತ ಯಾನ್ ಏತ್ ಬಂಗಾಣ ಗೊತ್ತು ನಂಗೆ ನಾಡೊಂದು ಬರ್ರೆ ಅವಳು ಎತ್ತದ ಇದು ಬೊಬ್ಬೆ ಹತ್ತೊಂದುಲ್ಲೇರು ಆಲು ಅಂಚನಟ್ಟು ನಾಲ್ ಬಂದು ಈ ಬಾಲೆ ಬತ್ತ ನೋಡು ಕೂಡ ನೀನ ನಾಡೊಂದು ಬರ್ರೆ ಪೋಡ ಪನ್ಗೆ ದಯ್ಯ ಏನ ಕಂಡನಿಯ ಬಿಡು ನಿಕ್ಕರ್ತಾಪುಜಿ ನಾನು ಇಲ್ಲಾಡುಂಡತ ಓದೋಡು ಬಕ್ಕ ಅಮ್ಮ ಉಂಡತ ಕಿರಿಕಿರಿ ಮಲ್ಪಾಲ್ ಮಾರ ಗೊತ್ತಾನತ ಈ ಅವಳು ಎಂಚಿನ ಆಯ್ತು ಹೋಯ್ ದಾಲ ಓದೊಂದು ಇಜ್ಜಗೆ ಮಾರ ದಾದ ಎಂಚಿನ ಬೇ ಎಂಚಿನ ಒಂಜಿ ಅಗ್ಗೋಡು ದಿಕ್ಕುನು ಒಂಜಿ ಪುಗ್ಗನ ನಿಕ್ಕ ಪುಗ್ಗ ಮುಂಡ ಬೇತ ದಾಲಜ್ಜಂಬೆ ನಂಬೆ ಈ ಎನ್ನ ಮಗೆಂಬೆ ಮಲಮಲ್ಲಕೇನು ಕಾರು ಬಸ್ಸು ಲಾರಿ ಅವು ಪುರಕೇನು ಯಾನಿತ್ತ ಕೇನು ನಿಕ್ಕ ದಾದ ಬೋಡು ಬೇ ಪುಗ್ಗೋರ್ದು ಬಿದೇ ಬರ್ಪುಜೆ ಮಾರ ಇದಲ್ಲ ದೇವೈ ಹೇ ಒಂಜಿ ಒಂಜಿ ಪುಗ್ಗ ಬರ್ಲೆ ಪುಗ್ಗಬಡೆ ಬತ್ತೇನ ಬತ್ತೆ ಇಂದೆ ಇಂದೆ ದೂರಡುಂಟು ಏತ್ ಏತ್ 10 ರೂಪಾಯಿ ಐದು ರೂಪಾಯಿ ಉಂಟು ನನ್ನವ್ರ ಅಂಚಿಂಚು ಕೊರ್ಪೆ ಮಾರೈತೆ ಯಾಂದಲ್ಲ ಕೊರ್ಪುಜಿ ಬಂದೇನ ನೆಟ್ಟೇನ ಅಂಚಿಂಚು ಪೋಂದಿ ಪೂಜೆನ ನನ್ನವ್ರ ಕೊರ್ಪೆ ಏನು ಬೊಕ್ಕೆ ಎಂದಲ್ಲ ಕಾಸಲ್ಲ ಇಜ್ಜಿಂದಿಜ್ಜಿ ಇಲ್ಲಡುಂಡು ಬುಡ್ದು ಬರ್ರೆ ನೆನೆಪೆಜ್ಜಿ ಕೊರ್ಪೆ ಉಂಡೆ ಕೊರ್ಪೆ ನಮ್ಮ ಪುಯ್ಬೆ ಕಾಸು ಉಂಡುಂಬೆ ಪುಗ್ಗ ಮಾರನಕ್ಲೆ ಪೂರ ಕೊರ್ದುಗುಲ್ಲ ಅಂಡು ಬರಲ್ಲ ಪುಯ್ ಅಣ್ಣ ಏತು ಸರ್ತಿ ಪನ್ಪಿನಿಯ ಒಂಜಿ 5 ರೂಪಾಯಿ ಒಡಿ ಯಾನ್ ಬಲಿಪ್ಪೇನ ಅವನು ಊರು ಬಿಡ್ತು ಬಲಿಪ್ಪೇನ ಯಾನ್ ಮೂಲೆ ಇಪ್ಪುಜನ ಅಂಚಿಂಚು ಪೋಂದಿ ಪೂಜೆನ ನೀವು ತದ 5 ಒಂಜಿ ಕಣ್ಣುನೆ ತೂತಿಜಾರ ಹತ್ತಿಗೆ ಅಂಜತ್ತಣ್ಣ ಬೊಕ್ಕೆ ಎಂಚ ಇಂದೆ
ಇನ್ನ ಕಾಸು ಬುರ್ದುಂಡು ಎಣ್ಣೆ ಬಲ ಪುಯ್ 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 ಹೋಯ್ ಬಾಬಾ ಒಟ್ಟಿಗೆ ಹಂಚು ಒಟ್ಟಿಗೆ ಬಲ కాస్య కంతి కొర్పేయ మనకు ఒక కొర్పేయ బుక్కబడే ఇందేనా 10 రూపాయలు బడా అప్పుడు ఇంకొత్త అప్పుడు మరే నీకు బడా అప్పుడు ఎంకల బడా అప్పుడు అత్త ఇలా ఆయ 10 ರೂಪಾಯಿ ಬನ್ನಿಗೆ 5 ರೂಪಾಯಿ ಬಂದು ಕೊಡ್ತು పోయి 10-18 ರೂಪಾಯಿ ದಾದ ತಿಕ್ಕೊಂಡು ಬನ್ನಿಗೆ ಒಂಜಿ ಅರ್ಜನ ಏರಲ್ಲ ತುಗತ್ತುನಾಡು ఒక నీకు ఓనస్ తెచ్చుకోరా అంత ಇಲ್ಲ ಅರ್ಜನ ಬೈದು ಬೇಡ ಬಡ ಬುಡ ಇಲ್ಲದ ಕುಲ್ ಮಸ್ತ್ ಓನಸ್ ಕೊರಂದುಲ್ಲಿ ಓನಸ್ ಬಂಜರ ಓನಸ್ ಅಲ್ಪನೆ ಅಲ್ಪ ಬಿರೋ ಓನಸ್ ಕೊರ್ಪೆರೆ ಮಾತೆರೆಗ್ಲಾಡ ಒರಿಯ ಬರು ಎಂಕ್ಲೆಗ್ಲ ಕೊರ್ಪೆರೆ ಮಾತೆರೆಗ್ಲ ಕೊರ್ಪೆ ನಾನು ಒರಿಯ ಬರು ಡಮಡ ಇಲ್ಲದೊಲೆ ಕೊರ್ಪು ಅಂದೆ ಈ ನಡು ಕುಲ್ಲು ದುಪ್ಲ ಬಾಲೆನ್ ತೂವಲ್ಲ ನಾನು ದೊಂಕೊಡ್ಚಿ ಮಾರೆ ಬಾಲೆನ್ ಒಕ್ಕಡೆ ಒಂಚೂರು ಕುಲ್ಲು ದುಪ್ಲ ಆರು ವನಸ್ ತೆತ್ಕೊರ್ಪೆನ್ಗೆ ನಮ್ಮ ಬುಕ್ ಬಂಜರ ಉಲ್ಕಾವ ಎಂಕ್ಲ ಬಡ ಪುಂಡ್ಯ ಪೋದು ಪತನರ್ತ ಅಂದ ವನಸ್ ಅಣ್ಣ ಒಂಜಿ ನಿಮಿಷ ಮಾರಯ್ಯ ಹೊರ ಬಣ್ಣಿರತ್ತ ಕೂಡ ಬಾಲೆನ್ ಬತ್ತೊಂದು ಬಲಿ ಬರೋರ್ಚಿ ಗೊತ್ತಾಂಡ ಯಾಕಡೆ ಹೊರ ತಪ್ಪದು ಪೋತ ಮಾರೆ ನಾಡೊಂದು ಬರೆ ಬಾರಿ ಬಂಗಾದ ಇದು ಚುರು ಕುಲ್ಲು ಕುಲ್ಲು ಪತ್ತೊಂದು ಬರ್ಪೆ ವನಸ್ ಪತ್ತೊಂದು ಬರ್ಪೆ ವನಸ್ ಪತ್ತೊಂದು ಬರ್ಪೆವಾ ಅವೇ ವನಸ್ ಅವನು ವನಸ್ಸದಲ್ಲ ವನಸ್ತಲ ತೋಚಂದಿಜ್ಜತೆ ಸ್ವಲ್ಪ ಆ ತಲ್ಪದಲ್ಲ ವನಸ್ ಅತಿ ವನಸ್ ಕೊರ್ಪು ಬಂದು ಕೈ ಬತ್ತೊರ್ಚಿ ಈಚಿ ಅತಿ ಎಂಗ್ಲೆ ವನಸ್ ಬರ್ಚಿ ಕೈ ಬಿಡ್ಲೆ ಅತಿ ಎಂಗ್ಲೆ ವನಸ್ ಬರ್ಚಿ ಮೂಲೆ ಒಂಜಿ ಸೀನ್ ಏನು ಉಲ್ಲೇತ ಅನ ಗುರ್ತೊಂಡು ನೀಕ್ ಅಯ್ಯ ಓಲ್ಲೆ ಒಂದು ಅಲಗುತ್ತುಂಡ ತೋರದೆ ಗಡ್ಡ ಮಟ್ಟ ಬಿಡ್ತೆ ಹಲೋ ಹಲೋ ಡ್ಯಾಡಿ ಹಾಯ್ ಮಾ ಯಾಂಪಂತಿನ ನೆನೆಪುಂಡತೆ ಅಂದು ಬಂಗಾರ ಎಲ್ಲನ್ನ ಹ್ಯಾಪಿ ಬರ್ತ್ಡೇ ಎಲ್ಲ ಇಂಕ್ ರಿಮೋಟ್ ದ ಕಾರ್ ಬೊಕ ಟೆಡ್ಡಿ ಬೋರ್ಡು ಅವು ಬಲ್ಲೆ ಅವೇ ಇರಗೆ ಟೆಡ್ಡಿ ಪಿಂಕ್ ಕಲರ್ದನೇ ಕನ್ಪೆ ಇರ ಫೇವ್ರೇಟ್ ಅತ್ತೇವು ಇಂಗೊಂಚೂರು ಕಾಸು ತಿಕ್ಕೊಂಡಿಟ್ಟುಂಡು ನನಗೆ ಬುಕ್ಕ ಮಲ್ಪ ಆಯ್ ಸೀನೆ ನಿಂದೆ ಶೇ ಏಪಲ ತಿಕ್ಕುನ ಮಾಮೂಲಿ ಇನ್ನೊಂದು ಲೇಟ್ ಆಗ ದಾದಾ ಸರ್ ಏರೆ ವನಸ್ಪತಿ ಕೊರ್ಪೆ ಬಂದು ಮೇಲೆ ಕೈ ಮಾಡಿ ಏರೆ ಮತ್ತೆ ಸರ್ ಸೀನೆ ದಾದಾ ಮಂತೆ ಆಯ್ ಮನಸ್ಸುಂಡು ಬಂಜರ ನಿಕ್ಕೆ ತೆತ್ತು ಕೊರ್ಪೆ ಬಂಡೆ ಸರ್ ಹೋಯ್ತೊಂದು ಬೋದು ಮೇಲೆ ಕೈ ಮಾಡ್ವೆ ಸರ್ ಅಂದೆಯಾ ಅಂದೆಯಾ ಅಂದೆಯಾ
ಯಾ ಚೈನ್ ಕಣ್ಣೊಂದಿತ್ತ ಪರ್ಸ್ ಕಣ್ಣೊಂದಿತ್ತ ಇತ್ತೆ ನಟ್ಟು ನಲ್ಲನ್ ತುತ್ತಿ ಜಾತೆ ದಾನೆ ಮಸೆ ಬತ್ತೆ ದಾನೆ ಮಸೆ ಬೇಯ ಪೊಲೀಸ್ ನಿನ್ನ ನೆಟ್ಟು ಉಳ್ಳೆ ಪಾಡೋಡೆ ಲಕ್ಷ್ಮೇ ಏಯ್ ಎಲ್ಲನ್ನ ಹ್ಯಾಪಿ ಬರ್ತ್ಡೇ ಎಲ್ಲ ಇಂಕ್ ರಿಮೋಟ್ ದ ಕಾರ್ ಬೊಕ ಟೆಡ್ಡಿ ಬೋರ್ಡು ಲಗ ಏಯ್ ನನ್ನ ಮೂರು ತಿರ್ಗೋದಿತ್ತು ಜಾಗ್ರತೆ ಗೊತ್ತಾಣತ್ತ ಹಾಂ ಪಂತಿನ ನೆನಪುಂಡದ ನಿಕ್ಕೆ ಹಾಂ ನಡು ಆಗಿಲ್ಲ ಬಂಡೆ ನಿಕ್ಕಲ ಬೇಗ ಪೋಲಿ ಮುತ್ತೂರು ಏನಾಗಿ ಬಂಡೆ ಏ ಗೊತ್ತುನತ್ತ ನಿಕ್ಕಲ ಪೋಲಿ ఆయన మేలు కై పడుతున్నాయి సార్ అయ్యి యాందాద మల్పుడు మారైతి యాందాద మల్పుడు పన్న సార్ ఎంగ్లే గేర్లు ఇచ్చారు సార్ ಒಂದು ಎನ್ನ ಸ್ಟೇಷನ್ ಲೆವೆಲ್ಗೆ ಬರ್ಪುಚಿ ಅಂದ್ರೆ ಈ ಒಂದು ಪೊಣ್ಣು ಕೊಂಚ ಒಂದು ಪಂದು ಏನಾಗಿ ವಾರ್ನ್ ಮಲ್ತೆ ಇಂದ ಮುಲ್ಪ ಅಂಚಿಂಚೆ ಒಂದೇ ಪುಣ್ಣು ಐದಲ್ಲ ಮಲ್ಲ ಮಲ್ಪರೆ ಪೋಚಿ ನೀಕು ಅಂಚಲ ಬೋಡಿತಂದ ಒಂದೆರಡು ಕಾಸು ತಂದು ಅಡಿ ಸೆಟಲ್ಮೆಂಟ್ ಬಂದು ಕಾಕೆ ಮಾಡ್ತೀನಿ ಏನಾಯ್ತು ಕಾಕಿದ ಬಗ್ಗೆ ಮಾತ್ರ ಕಾಕಿದ ಬಗ್ಗೆ ಮಾತ್ರ ಯೋಗಿ ತೊಂಡ ನಿಕ್ಕು ನಾಟು ನಾಳೆ ನಿನ್ನಂಚನಕ್ಲ ಹಣೆ ಬರ ಹಿಂಗೆ ಗೊತ್ತುಜಿ ಬಂದೆ ನಾನು ಕಾಸು ಕೊರ್ಪೆ ಬಂದ ಏರ ಬೇರೆ ಇಲ್ಲ ಬರ ನಿಗಲು ಅತ್ತದೆ ಓರೆ ಪೋತದ ಇತ್ತದಾದ ನಿಕ್ಕೆ ಗಲಾಟೆ ದೇ ನುದ್ರಬೇಕು ಒಂದು ಮೋನೆಗೆ ಧಕ್ಕೆ ಅಲ್ಲ ಹಣೆ ಕಟ್ಟಿ ನಾನು ದದೆ ಈ ಎಂಕ್ ಎದುರು ಪಾತೇರಿ ಎಂಕ್ ಪೊಲೀಸ್ದಾಗಿ ಎದುರು ಪಾತೇರಿ ದಾದಾಪನ್ ಗೊತ್ತುನತ್ತ ಕೇಸು ನಿನ್ನ ಮಿತ್ತು ಬರಪೆ ಓ ಕೇಸನ್ನು ಗೊತ್ತುನತ್ತ ನಿಕ್ಕದಾನೆ ಗೊತ್ತು ಪಂದೆ ಏ ಸತಿ ಉಲಾಯ್ಬೋದು ಬೈದಾನದ ನೈಟ್ ನಿನ್ನಲ್ಲ ಒಂದಿ ಜನ್ಮ ಬೇರೆ ఆయన కండని సార్ ಕಂದನಿ ಮೇನಿನ ಕಂಡನಿಯ ಐಕಾಯಲೆತ್ತಿನ ಈ ಪೋ ಒಂದೆ ಬಿಡುವನ ಜನ್ಮನೇ ಇದ್ದಾವ ಈಗೆಲ್ಲ ಜನ್ಮನೇ ಇತ್ತು ಅದೇ ಬುಕ್ಕೊಂಜಿ ಪಾತ್ರ ಬನ್ಪೆ ನಿನ್ನ ಸೊರ ಈ ಬಸ್ ಸ್ಟ್ಯಾಂಡ್ ಬಿಟ್ಟು ಪೋರ ಬಲ್ಲಿ ಪೋರೆ ಬುಡ್ಪಿಲ್ ನಾಚ್ ಅದೇ ಆ ಪುಂಡ ಆಡ ಕಾಜೆತ್ತು ಮನ್ಪಂದೆ ಕೊಲ್ಲು ಇಜ್ಜಿಂದ ಓಲನ್ನ ಪೋತು ಫೈಲ
ವನಸ್ ವನಸ್ ಹೆಂಗಂದ್ ಕಂದಿನಿ ಏನ ಬಂಜರನ್ ವಡ ಪುಡ ಬಾಯಿ ಕೊರಡ ತಿನಿಯ ಜೀವನ ಸರ್ವನಾಶ ಆಂಡಲ ಮಲ್ಲೇಜಿ ಸರಿ ಎತ್ತದ ಬಂದಂಡ ಯಾನೀ ನಮ್ಮನೆ ಮಾರ್ಗದ ಬಿಟ್ಟು ಪುಗ್ಗ ಮಾರ್ದ ನತ್ತೊಡೆಯ ഈ പടവ് പണ്ടെന്നത്തയ്യ ഞാൻ അയലെത്തെന്ന് സത്യോട് പോയിനി ಒಂಜಿತ್ತಿನೇನೆ ಸಾಂಗರ ನಟ್ಟದ ಪಂಗ ಬರೋದಿಲ್ಲ ಆಯ್ತೊಟ್ಟಿಗೂ ಕೂಡ ಇತ್ತ ಕೂಡ ಈ ಪರಿಸ್ಥಿತಿ ತಿಂದು ಪೋಯೆ ಕೊನೆ ತಿನ್ನಿ ನಿಕ್ಕ ಬಂದದಲ್ಲ ಪ್ರಯೋಜನ ಇಚ್ಚಿಯ ಆನಿ ಗೊತ್ತಿದ್ದಿಲ್ಲ ನಿಕ್ಕೆ ನನ್ನ ಕತ್ತಿಯರತ್ತ ಆಗ್ಲೇ ಬಾ ನೋಡು ಎಂತ ಧಾನ್ಯವಂತೆ ഞാൻ കണ്ടിയന ബുക്ക മറന്ന് പെന്ത് തിന്നൊന്നില്ല എന്നച്ചിനാക്കളെ ബതുക്കുന്ന അക്കയിച്ച ദേവര അക്കയിച്ച എന്നച്ചിനാൽ ബതിക്കണം മല്ലി పడ్డాపుండు ನಮ್ಮ ಕಾಯೋ ದೇವನೇ ಏನೋ ನಿನ್ನ ಯೋಚನೆ ಹುಟ್ಟು ಸಾವು ಯಾತನೆ ಎಲ್ಲ ನಿನ್ನ ಸೂಚನೆ ನೀನೆ ನೋಡೋ ಶಿವ ಶಿವ ಕೇಳೋ ಶಿವ ಶಿವ ಕಾಯೋ ಶಿವ ಶಿವನೇ ನೀನೇ ಕೇಳೋ ಶಿವ ಶಿವ ನೋಡೋ ಶಿವ ಶಿವ ಇರಲಿ ನಿನ್ನ ಕರುಣೆ ನಮ್ಮ ಕಾಯೋ ದೇವನೇ ಏನೋ ನಿನ್ನ ಯೋಚನೆ ಹುಟ್ಟು ಸಾವು ಯಾತನೆ ಎಲ್ಲ ನಿನ್ನ ಸೂಚನೆ ಓಹೋ ಒಂದೇ ಬಾನಿನ ಕೆಳಗೆ 108 ಮಂದಿಯು
ಎಸ್ ಈ ಕಾರ್ಯಕ್ರಮದ ಸುರುಟ್ಟು ಎಂಕಲು ಎದುಕೊನಿಯ ತೀರ್ಪುಗಾರನಕ್ಲೇನು ಬಿನ್ನೆರೇನು ಮೂಜೇ ಜನ ಇತ್ತೇರು ನಿಕ್ಲೆಗೆ ನೆನಪುಂಡತೆ ಆಂಡ ಯಾನ್ ಈ ಕಾರ್ಯಕ್ರಮ ಆ ಒಂದು ಇತ್ತಲಕನೆ ಆಬ್ರ ಕಡಬ್ರ ಪಣದ ಒಂದು ಮ್ಯಾಜಿಕ್ ಮಲ್ತಿ ಕೂಡಲೇ ತೀರ್ಪುಗಾರನ ಪೀಠಡು ಪ್ರತ್ಯಕ್ಷ ಆತೇರೆ ಅರ್ಜುನ್ ಕಾಪಿಕಾಡ್ ಅರೆಗೊಂಜಿ ಮಲ್ಲ ತಾಟಿದ ಮಾನದಿಗೆ ಜೋರಾದು ಎಸ್ ಭಾರಿ ಖುಷಿಯಾಪಣು ಅರ್ಜುನ್ ಕಾಪಿಕಾಡ್ ಇರೇನ್ ತೂನಗ ತಂದೆಗೆ ತಕ್ಕ ಮಗ ಮೇರೆ ನಮ್ಮ ಎಂಚ ಕಾಪಿಕಾಡ್ ಮಾಸ್ಟರ್ ತುಳು ರಂಗಭೂಮಿಗೆ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಮರ್ಗಿಲನ್ನು ಕೊರೆದು ಅವೇನಂಜಿ ಮಾತಿರ್ಲ ಪಿರತಿರ್ಗ ತೂಪಿಲಕ್ಕನೆ ಸಾಧನೆ ಮಲ್ತಿರು ಅಂಚನೆ ಅರ್ಜುನ್ ಕಾಪಿಕಾಡ್ ನಮ್ಮ ತುಳು ಚಿತ್ರರಂಗೋಡು ಫಿಲ್ಮ್ಡ್ ವಿಶೇಷವಾಯಿನಂಚಿನ ಸಾಧನೆಯನ್ನು ಮಲ್ತೀರು ಎಂಗೆ ಇತ್ತಲ್ಲ ನೆನಪುಂಡು ಯಾನ್ ಅರ್ನೊಟ್ಟಿಗೆ ಎಲ್ಲಿಯ ಆ್ಯಕ್ಟಿಂಗ್ ಮಲ್ತಿದ್ದೆ ರಂಗ್ ಪನ್ಪಿನಂಚಿನ ಫಿಲ್ಮ್ಡ್ ಆ ರಂಗ್ ಫಿಲ್ಮ್ಡ್ ಅರ್ನೊಂಜಿ ಮನೋಜ್ಞವಾಯಿನಂಚಿನ ಒಂಜಿ ಅಭಿನಯ ಆ ಬಲಿಪೆ ಪನ್ಪಿನಂಚಿನ ಪಾತ್ರಕ್ಕೆ ಏನಾಗ ಎಂಕ್ ಈ ಜವಣನ ಆ ಒಂಜಿ ಅದ್ಭುತ ಆ್ಯಕ್ಟಿಂಗ್ ಸ್ಕಿಲ್ ನೆನಪಾಪ ರಂಗ್ ಬರ್ಸ ಬೊಳ್ಳಿ ಜಬರ್ದಸ್ತ್ ಶಂಕರ ಒಂಜ ರಡ್ಡ ಏತ್ ಫಿಲ್ಮ್ಡ್ ನಮ್ಮ ಮಾತಿನಲ್ಲ ಅಭಿಮಾನವನ್ನು ಗೆತ್ತನಂಚಿನ ಅರ್ಜುನ್ ಕಾಪಿಕಾಡ್ ಇರೆಗ್ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ ನಿಕಲ್ನ ಪರ್ಫಾರ್ಮೆನ್ಸ್ನ ಅಲ್ಪ ಆ ಪೀಠಡು ಕೊಲ್ಲೋದು ತೂವೊಂದು ಪುನಂಚಿನ ಜಡ್ಜಸ್ನ ಕಳ್ಳ ರಡ್ ಅಭಿಪ್ರಾಯನ ಕೇರ್ನಂಚಿನ ಪೊರ್ತು ಯಾನು ಸುರುಕಾದು ಶ್ರೀ ದೇವದಾಸ್ ಕಾಪಿಕಾಡ್ ಸರ್ ಮಾಸ್ಟರ್ ಯಾನ್ ಎರಡಕ್ಕೆ ಏನೊಂದುಲ್ಲ ಇರ್ನ ಅಭಿಪ್ರಾಯ ಕಲಾಶ್ರೀ ಬೆದ್ರ ಕಲಾವಿದರಿಗೆ ನಮಸ್ಕಾರ ಮುರಾಣಿ ಭಾರಿ ಶೋಕ್ ಮಲ್ದಾರ ಮುರಾಣಿದಲ್ಲ ಇನಿ ಐದು ಒಂಜಿ ಸ್ಟೆಪ್ ದುಂಪೋತಾರು ಲಾಯ್ಕದ ಪರ್ಫಾರ್ಮೆನ್ಸ್ ಬೊಕ್ಕ ವಿಭಿನ್ನವಾಯಿನ ಒಂಜಿ ಕಥೆನು ಪತ್ತೊಂದು ಬೈದಾರು ವಿಭಿನ್ನತೆ ಉಂಡು ನೆಟ್ಟು ಯಾಪಲ್ದಲ ಕಜ್ಜಿ ಮಸ್ತ್ ಚೇಂಜಸ್ ಕೊರಿಯಾರು ಬೊಕ್ಕ ನಮ್ಮ ಹೀರೋಯಿನ್ ಮಲ್ತಿನ ಪುದರಂಜನಮ್ಮ ರಕ್ಷಿತ ಮುರಾನಿಲ ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಇರ್ನ ಇನಿ ಒಂಜಿ ಪುಗ್ಗ ಮಾರ್ನ ನೀರು ತೂತಾರವಲ್ಲ ಅತೆ ಥ್ಯಾಂಕ್ ಯು ಸೊ ಮಚ್ ತೂದು ಮಲ್ತಿನ ಪರ್ಫಾರ್ಮೆನ್ಸ್ ಬಟ್ ಕಣ್ಣನಿ ಬಿಡ್ದಿನ ಒಂಜಿ ಕಂಡನ ಸಾಂಕೆರೆ ಬಡದು ಬೈದಿನ ಬಂಗ ಬೊಕ್ಕ ಅವಲೊಂಜಿ ಆಪಿನ ಘಟನೆ ಇಂದು ಸರ್ವಸಾಮಾನ್ಯವಾದ ಅಕ್ಲನ ಜೀವನೋಡು ನಡತುದುಪುಂಡು ಪಾಪ ಆಕ್ಲಿಗೆ ಎರಡು ಪನ್ಪುರಿಂದ ಗೊತ್ತುಜಿ ಎರಡಲ ಆಕ್ಲಿಗೆ ಇನ್ಫ್ಲುಯೆನ್ಸ್ ಇಜ್ಜಿ ಇಂಚಿನ ಘಟನೆ ಮಸ್ತ್ ಆತನು ಆ ಘಟನೆ ದೆತ್ತೊಂದು ಮಾತ ಕಲಾವಿದರ್ಲ ಇವನು ವಿಶ್ವಾಸ ಮುರಾನ್ಲೆಡ್ಡೆ ಮಲ್ದಾರ ಇನ್ನಿಲ್ಲ ಒಂಜಿ ಮೇರೆ ದಾದ ಈ ನಮ್ಮನೆ ಮಸೆ ಪೇರಿಂದ ಅವಂತ ನಿಂಗ್ಲೆ ಬಸ್ ಸ್ಟ್ಯಾಂಡ್ ಕೊಲ್ಲೊಂದು ಬಟ್ ಅವು ಆ ಕ್ಯಾರೆಕ್ಟರ್ ಒಂಜಿ ಉಪ್ಪುಂಡು ಅಂಚಿನ ಓಲು ಚಾನ್ಸ್ ತಿಕ್ಕೊಂಡು ಕಾಪುನ ಒಂಜಿ ಕ್ವಾರ್ಟರ್ ಬರ್ದು ಅದೇ ಎಡ್ಡೆತನು ಎಡ್ಡೆ ಪೂರನ್ನ ಎಲ್ಲೆಲ್ಲಿಯ ಪರ್ಫಾರ್ಮೆನ್ಸ್ ಆಂಡಲ್ಲ ಪೂರ ಮಾತೆರ್ಲ ಎಡ್ಡೆ ಮಲ್ದಾರ ನೆಕ್ಸ್ಟ್ ದುಂಬಾಗ ಕೂಡಲ ಎಡ್ಡೆ ಮಲ್ಪೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಮಾಸ್ಟ್ರೆ ಸ್ವಲ್ಪ ಸಂದಾಯ ಮಲ್ತಂದು ಏಕೆ ವಿಜಯ ಕೋಕಿಲ ಅಣ್ಣ ಈರೊಂಜಿ ರಡ್ಡು ಪಾತ್ರ ಪನ್ನೊಂದಕ್ಕೆ ಏನೊಂದಿಲ್ಲ ನಮಸ್ಕಾರ ನಿಖಲ್ನ ಪರ್ಫಾರ್ಮೆನ್ಸ್ ಕೂದಿ ನಡೆಗೆ ಮಂತ್ರ ಮುಗ್ದಾದಿತ್ತೆ ಭಾರಿ ಖುಷಿ ಆಂಡ್ ಬೊಕ್ಕ ಲೇಡಿ ಕ್ಯಾರೆಕ್ಟರ್ ಮಲ್ತಿನಾರ್ನ ಪುಗ್ಗ ಮಾರ್ನಕ್ಲೆ ಅವು ಕರೆಕ್ಟ್ ಅಂಚೆನೆ ಸೂಟ್ ಆವಂತಾರೆ ಬೊಕ್ಕ ಇರ್ನ ಡ್ರೆಸ್ ಅವು ನಿಜವಾದ್ಲು ಪುಗ್ಗ ಮಾರ್ನಕ್ಲೆ ಡ್ರೆಸ್ ಲೆಕ್ಕನೆ ಆತಂಡು ಬೊಕ್ಕ ಮಾತಾರಲ್ಲ ನಿಖಲ್ ಅಡ್ಡ ಮಲ್ತಾರೆ ಬೆಸ್ಟ್ ಆಫ್ ಲಕ್ ಸೊಲ್ಮೇಲೆ ನಮ್ಮ ಒಟ್ಟಿಗೆ ಬೈದು ಸೇರಿದಿರಂಚಿನ ಅರ್ಜುನ್ ಕಾಪಿಕಾಡ್ ಐತೆ ರಡ್ಡು ಪಾತ್ರ ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ಪನ್ನೊಡು ಬಂದು ಕೇನೊನ್ವೆ Suru can really sorry and Jadudu Batin Erdora performance to where I think. So anyways Mata team the Pratiyo Reglo all the best Malpa Anchene Namma TV in the Panda Posa Karakramana Korpin Anchin on the channel and in that actually Namma Tulunadu yet performers ita Telipona ita Sahajavad Nama legends Naklentu one ten Takala copy Nama Manpa and I Buliponala it's a very big talent. And you're doing really great. Mast Kushan and Tuina the performance mast Kushan. So Mata team all the best. Anchani concept all the best. Thank you. ಸೊಲ್ಮೇಲೆ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಹೀರೋ ಅರ್ಜುನ್ ಕಾಪಿಕಾಡರ್ನ ಅಭಿಪ್ರಾಯ ಪಂಡಿರು ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇತ್ತೆ ಅಭಿಪ್ರಾಯಕ್ಕೆ ನಂಚಿನ ಪೊರ್ತು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬಾಯಿಲ್ ಅಣ್ಣ ಈರಿಡ್ದು ಕಲಾಶ್ರೀ ತಂಡೋಗು ಸೊಲ್ಮೇಲು ಪೂರ ರೇಗ್ಲ ಫಸ್ಟ್ ಇನ್ವಾಲ್ವ್ಮೆಂಟ್ ತುಯಿನಿ ಕಾಸ್ಟ್ಯೂಮ್ಸ್ ಪುಗ್ಗ ಮಾರುನಲ್ಲ ಬೊಕ್ಕಾರ್ನ ಕಂಡನಿನಲ್ಲ ಆ ಕಾಸ್ಟ್ಯೂಮ್ಸ್ನ ಆತು ಪರತ್ತು ಮಲ್ತದು ರಗಡ್ ಬೊಕ್ಕ ಆ ರೆಡ್ ಕಲರ್ದ ನೆಟ್ಟೆ ಇದು ಬೈದಿಂತಲ್ಲ ಡಿಸೈನ್ ಅವು ಅಂಚಿನೇ ಬೋಡಿತ್ತು ನಾವು ಆ ಮಸ್ತ್ ಆ ಪಾತ್ರನ ಲಿಫ್ಟ್ ಮಲ್ತಾನೆ ಆ ಕಾಸ್ಟ್ಯೂಮೇ ಇರ್ನ ಕಾರು ಆ ಪ್ಲಾಸ್ಟಿಕ್ ಕಟ್ಟದಿನ ಆಯ್ತು ಕೂರೆ ಮಲ್ದಿನ ಅವು ಎಂಕ್ಲೆ ಮೂಲಿತ ಒಂಜಿ ಕಾಲಮ್ ಉಂಡು ಇಂಜಿನ ಮಂಡ
ಒಂದು ವೇಷಭೂಷಣ ಅಂದ್ ಒಂದು ಐಕೆ ಹೆಚ್ಚಿನ ಕೆಂಕ್ಲಿಗೆ ಪಾಡ್ರ ತಿಕ್ಕುಜಿ ಮೇಡ ಸ್ಕ್ರಿಪ್ಟ್ ಅಂಚ ಇತ್ತು ಕೆಲವು ಅಂಚಿನ ಮಲ್ಪರ ಆಪುಜಿ ಅಡ ನಿಕ್ಕಲು ಆ ಕಾಲಮ್ಲ ಫಿಲಪ್ ಮಲ್ಪಲಾಗ ಒಂಜಿ ಮಲ್ದಾರ ಅವು ಒಂಜಿ ಇನ್ವಾಲ್ವ್ಮೆಂಟ್ ಸ್ಪೆಷಲಿ ವಿಶ್ವೇರ್ನ ಆ್ಯಕ್ಟಿಂಗ್ ಪಂಡ ಹೆಚ್ಚ ಡೈಲಾಗ್ ಇಜ್ಜಿ ಕಮ್ಮಿ ಡೈಲಾಗ್ಡ್ ಬೊಬ್ಬೆ ಪಾಡಂದೆ ಒಂಜಿ ಅರ್ನ ಮ್ಯಾನ್ರಿಸಮ್ ಒಂಜಿ ವಿಕೃತ ಮನಸ್ದ ಲೆಕ್ಕ ಸ್ಯಾಡಿಸ್ಟ್ ಲೆಕ್ಕ ಒಂಜಿ ಮಲ್ತೇರು ಬಟ್ ಐಕ್ ಆ ಬ್ಯಾಕಪ್ ಕೊಡ್ತೀನಿ ಆ ಕ್ಯಾರೆಕ್ಟ್ರಿಗೆ ಫಸ್ಟ್ ಒಂದು ಸಾಂಗ್ ಐಡೋ ಕಾರ್ ಅಲ್ಪ ಪ್ಲಾಸ್ಟಿಕ್ ಹಿಡ್ಬರು ಅಂದು ಮಲ್ಪೇರು ಐಡೋ ಕೊಂಚ ಕ್ವಾರ್ಟರ್ ಪರಿಯರು ಸೈಡ್ ಸಿಗರೇಟ್ ದ ಪುಗೆ ಬಡಿಯರು ಹಿಂಗೆ ನೆನಪಾಂಡಪ್ಪಾಗ ಸಿಗರೇಟ್ ದ ಪುಗೆ ಬಡಿಯರು ಸೈಡ್ ಅಂಚಿನ ಮಸ್ತ್ ಕೆಲಸ ಆ ಕೆಲಸಡೆ ಆ ಪಾತ್ರ ಲಿಫ್ಟ್ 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 ಡೈಲಾಗ್ ಪಾತೆರಡು ಒಂದಿಚ್ಚಿ ಡೈಲಾಗ್ ಪಾತೆರು ನಡೆದಿಲ್ಲ ಜಾಸ್ತಿ ಆ ಮ್ಯಾನ್ರಿಸಮ್ ಐಟೆ ಆ ಪಾತ್ರ ಲಿಫ್ಟ್ ಒಂದು ಪೋತನು ಪೊಲೀಸ್ ಪಾತ್ರ ಅಂತೂ ಅವು ರಿಯಲ್ ಹತ್ತದೆ ಪೊಲೀಸ್ ಹತ್ತದೆ ಈಜಿ ಕಟ್ಟಿಂಗ್ ಆ ಫೇಸ್ಲು ಅಂಚನೆ ಉಂಡು ಎಡ್ಡೆ ಲಂಚ ತಿಂತಿನ ಪೊಲೀಸ್ದ ಲೆಕ್ಕ ಸೋಕುಲ್ಲೇರಾರು ಆರ್ನಲ್ಲ ಹುಡುಗಿಲ್ಲ ಎಡ್ಡ ಮಲ್ದೇರು ಇತ್ತಿನ ಅವಕಾಶ ಬಳಕೆ ಮಲ್ದೇರು ಆರು ವರ ಪಾಸ್ ಆಂಡಲ್ಲ ಆ ಕ್ಯಾರೆಕ್ಟರ್ ಶೋಕ್ ಬೈತಂಡು ಇರ್ನಲ್ಲ ಅಮ್ಮೇರ್ನ ಪಾತ್ರ ಮಲ್ದಿನ ಟೋಟಲ್ ಒಂಜಿ ನ್ಯೂ ಕಾನ್ಸೆಪ್ಟ್ ಕೊರಿಯರ್ ಎಂಜಿನ ಇಂಚ ಬರೋಡು ಸ್ಕ್ರಿಪ್ಟೆಡ್ ದಾದಲ್ಲ ಪಾತ್ರಲು ವೃತ್ತಿಲು ಬೆತೆ ಬೆತೆ ಇಂಟ್ರೊಡ್ಯೂಸ್ ಆವೊಂದು ಪೋಡು ವೃತ್ತಿಲು ಒಂಜಿ ಪುಗ್ಗೆ ಮಾರು ನಾವು ಒಂಜಿ ನ್ಯೂ ಕಾನ್ಸೆಪ್ಟ್ ಆಕಲ ಲೈಫ್ದ ಬಗ್ಗೆ ಬೊಲ್ಪು ಕೊಡ್ತೀನ ಅಂಚೆ ಅದು ಮಸ್ತ್ ಶೋಕ್ ಆತಂಡು ಕಂಗ್ರ್ಯಾಚುಲೇಷನ್. ವಿಶ್ವನಾಥ ಶೆಟ್ಟಿ ಬಂದ ಮೇರನ ಪುದಾರು ನಮ್ಮ ಊರದ ಕೀರ್ತಿನ ಆರು ಇಡೀ ಕರ್ನಾಟಕಗೂ ಆರು ತೋಷ್ಪಾದು ಕೊಡ್ತಿನಾರು. ಜೀ ಕನ್ನಡದ ಕಾಮಿಡಿ ಕಿಲಾಡಿಗಳು ನೆಟ್ ಅವ್ರನ್ನ ಪರ್ಫಾರ್ಮೆನ್ಸನ್ನು ಇಡೀ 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 ಕನ್ನಡಿಗೇರು ತೂತೇರು ಅಂಚನೆ ಅರೆಗುಂಜಿ ಅಡ್ಡ ಪುದರುಂಡು. ಆ ಅಡ್ಡ ಪುದರು ಇನ್ನಿತ್ತ ಆ್ಯಕ್ಟಿಂಗಿಗೆ ಪರ್ಫೆಕ್ಟ್ ಸೂಟು ದಾದ ಗೊತ್ತನೇ ಅರೆ ಲೆಪ್ಪನು ಸೈಕೋ ವಿಶ್ವ ಅಂದ ಅವ್ರ ಅಡ್ಡ ಪುದರ್ ಅವ್ರ ಫೇಮಸ್ ಆತೀನಿ ಸೈಕೋ ವಿಶ್ವ ಪನ್ಪಿನಂಚಿನ ಅಡ್ಡ ಪುದರ್ ಬಹುಶಃ ಅರ್ನ ಆ ಆ್ಯಕ್ಟಿಂಗ್ ತೂದೆ ಬಹುಶಃ ಐಕ್ ಪಡೆದು ಪೇರದೆ ಐಕ್ ಬಡದು ಒಂಜಿ ಅರೆಗೊಂಜಿ ತಾಟಿನ ಪೊಟ್ಟಗ ತುಲೆ ಇನ್ನಿತ್ತ ಪರ್ಫಾರ್ಮೆನ್ಸ್ ಮಾಸ್ಟ್ರೇ ಅಣ್ಣ ವಿಜಯಣ್ಣ ಇನ್ನಿತ್ತ ಪರ್ಫಾರ್ಮೆನ್ಸ್ ಖಡಕ್ ವಿಲನ್ ಅಂಚನೆ ನಿಕ್ಲೇನ್ ತುನಾಗ ನೆನಪಾಪು ನಿಕ್ಕಲ ಬೆತೆ ಬೇತೆ ನಮ್ಮನೆದ ಕಾಪಿ ಕಾರ್ಡ್ ಮಾಸ್ಟರ್ ಬೆತೆ ಬೇತೆ ನಮ್ಮನೆದ ಆ ಒಂಜಿ ಶೇಡ್ ಪುನಂಚಿನ ಕ್ಯಾರೆಕ್ಟರ್ನ ಅರ್ನ ಈತ ನಾಟಕ ಮಲ್ತು ಬೈದೇರು. ವಿಲನ್ ತುನಾಗ ಎಂಕ್ ಮಾಸ್ಟರ್ ತುನಾಗ ಮಾಸ್ಟರ್ಲ ಒಂಜಿ ವಿಲನ್ ಕ್ಯಾರೆಕ್ಟರ್ ಮಲ್ತಿದ್ದೇರು ಮಾಮು ಪನ್ಪಿನಂಚಿನ ಆ ನಾಟಕಗಳು ಅವು ನೆನಪ ಒಂದು ದಯಮಲ್ತದ ಅಭಿಮಾನಿಲನ ಎಂಕಲ ಕೋರಿಕೆ ದಯಮಲ್ತದ ಆ ಮಾಮು ನಾಟಕದ ಇರ್ನಂಜಿ ವಿಲನ್ ಕ್ಯಾರೆಕ್ಟರ್ದ ಒಂಜಿ ಝಲಕ್ ನಮಕ್ ಬಿಡೋದು ದಯಮಲ್ತದ ಮಾಸ್ಟ್ರೆ ಅವು ಆದ ಸಮಯ ತಾನು ಮಾಮುಗೂ ಆಯ್ ಬೊಕ್ಕ ಮಾಮುಗೊಂಜಿ ಮಾಮಿ ಒಯ್ದು ಅಂದು ವಿಜಯರ್ನ ಆಯ್ತ ಡೈಲಾಗ್ ಈಗ ನೆನಪು ಜಾನು ಬೇತೆ ಹೋಯ್ತಲ್ಲ ಪನ್ನೆರ ಅವಂದ ಮಾಮೂದ ಅವು ಒಂಜಿ ಕಾಂಬಿನೇಷನ್ ಡೈಲಾಗ್ ಎದುರು ಪಾತ್ರ ಕಂಫರ್ಟೇಬಲ್ ಅಪ್ಪ ಅಂದ್ ಯಾನು ನೆತ್ತ ಈರು ದೂರದ ಸುಬ್ಬನ್ ಶೆಟ್ಟಿನ ಒಂಜಿ ಡೈಲಾಗ್ ಪನ್ಪೆ ಅಂಚ ರಡ್ಡ ಪಾತೆರಡು ನನಗೆ ಎಂಕ ಪಾತೆರ ಬರೋದು ನಿಜ ಎಡ್ಡ ಪಾತೆರಡು ಹೆಂಗೆ ಅಂಚ ಕೋಡೆಯಾನು ಇಜ್ಜಾನು ಕೋಡೆಯಾನು ಒಂಜಿ ಮಹಿಳಾ ಮಂಡಲ ಮೀಟಿಂಗ್ ಓದಿತ್ತಾನು ಮೀಟಿಂಗ್ ಓದು ಬತ್ತವಲ್ಲ ಜಪ್ಪನಾಗ ಮೇ ವೇಣುಗೋಪಾಲ ಬೊಕ್ಕ ಗೋಪಾಲೆಲ್ಲ ಮೇ ಭುಜಂಗೆಲ್ಲ ಇಲ್ಲಡೆ ಬೈದೆ ಇಲ್ಲಡೆ ಬತ್ತದು ಐ ಗೋಪಾಲಿ ನಾಯ್ಡಗೋ ಬಂದಿಲ್ಲ ನಾಯಿ ಅಂಚೆ ಪಕ್ಕ ಎಂಡ ಬಡ್ನೇರು ಮುಖ್ಯ ಅತಿಥಿ ಆದ ಬರೋಡಿಗೆ ಸುವರ್ಣ ಮಹೋತ್ಸವ ಸಮಾರಂಭಕ್ಕೆ ಶೆಟ್ರು ಬರ್ರೆ ಅಂತೀರು ಅಂಚೆ ಒತ್ತೊಂದು ಬತ್ತೆ ಬತ್ತು ಜನ ಅನ್ಮೂಲ ಬಾಗಿಲೇರುಂಡ ಅಂಚೆ ಒಂಜಿ ಸಂಸ್ಥೆಯನ್ನು ಕಟ್ಕೊಂಡು ಬಂದಾಗ ಎಲ್ಲೇ ವಿಷಯ ಆಗ್ತೇವೆ ಗೋಪಾಲ ಅವು ಮಲ್ಲ ವಿಷಯ ಅವು ಒಂಜಿ 5 ವರ್ಷ ಮುಟ್ಟ ಒಂಜಿ ಸಂಸ್ಥೆಯನ್ನು ನೋಡೋದಂಡ ಈ ಮಾರಿಲ್ ಮತ್ತು ಎತ್ತು ಉಪದ್ರ ಕೊಡ್ತಾವು ಅವು ಆರೋಗ್ಯ ಗೊತ್ತು ಪಾಪಮ್ಮ ವೈರಸ್ ಬತ್ತಿದ್ದು ಕುಲ್ಲೊಂದಿರ ಈ ಸಂಸ್ಥೆನೇ ಅದು ಕಟ್ಟರೆ ಬಂಗೊಂಡು ಬಂದಾಗ ಇಂಕೆನ್ನ ಇಂಚಪ್ಪ ಏತು ಬಂಗೊಂಡು ಬಂದ ಮನ್ಪುಣಿಗೆ ಉದಾಹರಣೆ ಅನ್ಬಿಡಿ ಗಣೇಶ ಇಂಚಪ್ಪಗೆ ಏನಾರು ಎಣ್ಣೆ ಪುಂಜೋಕ್ಲೆ ಏನು ಮದ್ಮೆ ಅಲ್ತೇನು ಅಲ್ಲಿ ಮಲ್ಲಲೆ ಮದ್ಮೆ ಅಂಡು ಬಬಿತಾಗ ಅಲ್ಲಿ ಎಲ್ಲ ಲೆಕ್ಕನಂತ ಪೊರ್ಲ ತೆಲಿಪುನಗ ಇಂಚ ಎನ್ನ ಲೆಕ್ಕನೆ ಗುರಿ ಬಂದ ಪೂರ್ಣ ಅವು ಕೊಡ್ದ ಇಲ್ದ ಕೊಡಿಯಲ್ ಬಾಯಿಲು ವಿಜಯರ್ನ ಮಗಿ ಅದೆತ್ತಿ ಬಾಯಿಗೆ ಮುಪ್ಪಾಗೆಂಡಿ ಗಣೇಶೆ ಕಣ್ಣಿಗೆ ಬಿಡೋದಿಲ್ಲ ಎಂದು ಸೆಟ್ರ್ ನಕ್ಲದ ಅದ ಮುಪ್ಪಾಜು 1 ಲಕ್ಷ ಅಮ್ಮ ಸಾರತ್ತವು ಲಕ್ಷ ಅಂಚೆ ಭಾರಿ ಗೌಜಿಡು ಮಂದಿ ಸೆಟ್ರ್ ಬೈದಾರತ್ತ ಬೈದಾರೆ ಬಂಜಾರ ಒಂದೊಂದು పోతారు అయితే ಬೆರಿಕೆ ಎಲ್ಲಿ ಹೋದು ಬತ್ತು ನಾಲ್ ಅಪ್ಪೆಲೆಗಂತ ಕಪ್ಪು ಕೊಡ್ದ ಇಲ್ದ ನಾರಾಯಣ ಶೆಟ್ರ್ ನಮಗೆ ಹಾಕೋರಿ ಐ ಕೂಲಿದ ಡಾಕ್ಟ್ರು ಬರ್ತಿ 32 ಕೇಂಡಿ ಕೂಲಿದಾತಿ ಒಂಜಿ ಕಡಂಪರ್ ರಡ್ಡು ಪೋತುಂದಾಂಡ ಒಂಜಿ ರಡ್ಡು ಕಮ್ಮಿಗೆ ಎಂದನದ ಅಣ್ಣ ಚೊರೆ ಮಲ್ಪರೆ ಕೋಕಿಲ ವಿಜಯರಿನ ಬಿಡ್ನು ಚೊರೆ ಮಲ್ಪನಿಡ ಆ ಜನ ಸುರು 6 ಚೊರೆ ಮಲ್ಪದ ಏತೆ ಕುಂತಾಯನು ವಿಜಯರಿ 28 ಮಗು ಅಂತಾಯರು
ಅಂಚೆ ಇಜಿನಲ್ಲ ಎನ್ನ ಕುಟುಂಬ ಬಾರಿ ಮಲ್ಲ 40 ಜನ ಡಾಕ್ಟರ್ ನಕ್ಲೇರು ಅವಳು ಆಸ್ಪತ್ರೆ ಇಡತ್ತೆ ಆಕಲ ಉದ್ಯೋಗ ಮಲ್ತ ಒಂದು ಮಾತು 20 ಜನ್ಮ ಇನ್ಸ್ಪೆಕ್ಟರ್ ಕೋಡೆ ಅನ್ನು ಬಡ್ದು ನಮಗೆ ಸುಳ್ಳ್ಯಾಡು ಆಯನ ಕೈക്ക് ಕೋಡೆ ಕೋಲ್ಗೊರ್ನಿ ಇನ್ಸ್ಪೆಕ್ಟ್ರೇ ನಮಗೆ ಅಂಜನ ಕುಟುಂಬ ವಾ ಗಲಾಟೆ ಅಂಡಲ್ಲ ಆತನ ಗಲಾಟೆ ಹಾಕೊಂಡವಳು ಸಭೆ ಹಿಡ್ದು ಗಲಾಟೆ ಅದು ಲಾಕೊಂದು ಬರ್ಪೇರು ಇಂದು ಒಂಜಿ ಸುಬ್ಬಣ್ಣ ಶೆಟ್ಟಿ ಅನ್ನೋ ಬಾರಿ ಪ್ರೀತಿದ ಒಂಜಿ ಬಾರಿ ಪುರ್ಲು ಎಸ್ ಥ್ಯಾಂಕ್ ಯು ಇಡು ತುಳುನಾಡೆ ಏತೋ ಕಾಲೇಜಿಡು ಸ್ಕಿಟ್ಟಿಡು ಸಿಕ್ಕಿನ ಸಂದರ್ಭಡು ಇಂಚ ಪಾರ್ಟಿಗೆ ಕುಲ್ಲುನೇಟ ಮಾತಲ್ಲ ಈ ಡೈಲಾಗ್ನ ಪಂಡದು ಜನಕ್ಕಲು ಆ ರಂಜನೆಗೆ ಗೊತ್ತಂದೆ ರಂಜಿ ಟ್ಯಾಲೆಂಟ್ ಅದ ಕಾಪಿಗಡ ಮಾಸ್ಟರ್ನ ಡೈಲಾಗ್ ಅಂತ ಭಾರಿ ಖುಷಿ ಅಂಡ್ ಅರ್ಜುನ್ ಮೇರೆ ಇಲ್ಲಡ್ಲ ಇಂಚನೆ ಕುಸಾಲ್ ಮಲ್ತಂದು ಪೋಯರ ಖಂಡಿತ ಇಲ್ಲಡ್ಲ ಕುಸಾಲ್ ಮಲ್ತಂದುಲ್ಲ ಅದೇ ಈ ಏತಿಯಲ್ಲೇ ಪ್ರಾಯಡ್ ಕಾಪಿಗಡ ಮಾಸ್ಟರ್ನ ವೇದಿಕೆ ಐ ಮೀನ್ ನಾಟಕದ ಸ್ಟೇಜ್ ಇಡು ತೂತಾರೆ ಯಾನ್ ಸ್ಟೇಜ್ ಪಂಡ ಬರಿಟ ಪರದೆ ಉಂಡದೆ ಅಲ್ಪರ್ದೆ ನಾಟಕ ತೂತಿನ ಹಿಂಗೆ ಮಾತ ನೆನಪು ಸೊ ಮಸ್ತ್ ಎಲ್ಲಿ ಅರ್ದೆ ಸಾಧಾರಣ ನಮ್ಮ ಪೂರ ನಾಟಕಲ್ನ ನಾನು ಒಂಜಿ 80 ಸತಿ ಇರ್ದು ಮೆತ್ತುದು ಸೊ ಹೆಂಗ್ ಅಕ್ಲಿಗೆ ಡೈಲಾಗ್ ತತ್ತನೆ ಅನ್ಬೋದು ಪನದಿತ್ತೆ ಮಮ್ಮಿಡ ಅವು ಡೈಲಾಗ್ ಬಂದಿಜೇರಾರ ಸೊ ಹಿಂಗೆ ಆತು ಬಾಯಾಟಿತ್ತು ನಾವು ವೆರಿ ಗುಡ್ ತಲೆ ಒಂದು ಸತ್ಯ ಇಲ್ಲಡು ಪ್ರಭಾವ ಪಂಡ ಎಲ್ಲಿ ಪುನಂಚಿನ ಜೋಕ್ಲೆಗೆ ಇಲ್ಲದ ಕನ ಪ್ರಭಾವ ತುಲೈತೆ ಅಮ್ಮೇರು ಆರ್ ಆಕ್ಟರ್ ಆಯ್ನೆಟ್ಟು ಐತ ಪ್ರಭಾವ ಸಬ್ ಕಾನ್ಷಿಯಸ್ ಮೈಂಡ್ಗೆ ಅರ್ಜುನ್ ಕಾಪಿ ಕಾರ್ಡ್ಗೆ ಅಲ್ಲೇ ಪ್ರೊವೈಡ್ ಬಿಡ್ದು ಅಂಚಾದ ಇಲ್ಲಡ್ ಬರ್ತದ ನವೀನ್ ಪಾಟೀಲ್ ಡೈಲಾಗ್ ಪನವಂತೆ ಓ ಅದೇ ಡಿಟ್ಟು ಪನವಂತೆ ಒಂಜಿ ಬಲ್ಲೆ ದಯಮಂತಿ ಅವು ಎಲ್ಲೇ ಪುನಾಗ ಇತ್ತೆ ವಾಯ್ಸ್ ಚೇಂಜ್ ಆತನೆ ನವೀನ್ ಪಾಟೀಲ್ರ ಮಲ್ಲ ಅದೇ ರೀತಿ ಅವ್ಡು ಭಾರಿ ಸಂತೋಷ ಹಿಂಗೆ ಭಾರಿ ಖುಷಿ ದಾದ ಪಂಡ ಒಂಜಿ ಜನರೇಷನ್ ಟು ಜನರೇಷನ್ ಕಲೆತ ಒಂಜಿ ಆ ಒಂಜಿ ಪ್ರತಿಭೆ ಪಾಸಾಪಿನಿ ಅವು ನಮ್ಮ ಯೋಗ ಪನ್ಪಿನಿ ದಾಯಿ ಗೊತ್ತನೆ ಮಾತೆಲ್ಲ ಡಾಕ್ಟರ್ ಇಂಜಿನಿಯರ್ ಹಾಕ್ಲು ಮಕ್ಕಳು ಒಂದು ಪನ್ನಾಗ ಕಲಾವಿದರನ್ನ ಒಂಜಿ ಪೀಳಿಗೆ ದುಂಬು ಪೋಡು ಪಂದಾಂಡ ಐಕ್ ಅಮ್ಮೇರ್ನ ಆ ಒಂಜಿ ಕಲಾಕಾಣಿಕೆ ಮಸ್ತ್ ಕಾರಣ ಆತನು ಅಂಚಾದು ಕಲಾವಿದನ ಕುಟುಂಬದೇ ನಮಕೊಂಜಿ ಯುವ ಕಲಾವಿದೆ ನಮ್ಮ ಇಡೀ ತುಳು ರಂಗಭೂಮಿಗೆ ಬಕ್ಕ ಚಿತ್ರರಂಗ ತಿಕ್ಕಿದೇನೆ ಪನ್ಪಿನ ಸಂತೋಷ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಎಂಟರ್ಟೈನಿಂಗ್ ಆಲ್ ಆಫ್ ಅಸ್ ಅರ್ಜುನ್ ಥ್ಯಾಂಕ್ ಯು ಸೋ ಮಚ್ ಕಳಾನಾಯಕಿಯರು ಬರೀ ಇಟ್ಕೊಳ್ಳೊಂದೇರು ಕರೆಕ್ಟ್ ಗಡ್ಡ ಮಾತ ಬಿಡ್ದು ಮೇರು ಕಟಪಾಡಿ ಕಟ್ಟಪ್ಪ ಪನ್ಪಿನಚ್ಚಿನ ಪಿಕ್ಚರ್ಡ್ ನಮಕ್ ಮಾತ ಅಂಜಿ ಸ್ಪೆಷಲ್ ಶೇಡ್ ಅಂತ ತೋಷ್ಪದಿನಾರ ದಯಮಂತದ ವಿಜಯಣ್ಣ ಒಂಜಿ ರಡ್ಡ್ ಡೈಲಾಗ್ ಕಟಪಾಡಿ ಕಟ್ಟಪದ ಪ್ಲೀಸ್ ಯಾನ್ ಸೈಲೆಂಟ್ ಉಲ್ಲೆಂದು ಪಂಡಾಯ್ತ ಅರ್ಥ ಕೈ ಕಟ್ಟದು ಕುಲ್ದೆಂದು ಅತ್ತಂಬೆ ಯಾನೇತ್ ಸೈಲೆಂಟ್ ಅಪೇನ ಆತು ವೈಲೆಂಟ್ ಅಪೇಂದೇ ಲೆಕ್ಕ ಕೋರಿದ ಕಲಟು ಕೋರಿ ಪತ್ತೆರ ಗೊತ್ತಿಜಂದಿನ ಈ ಎನ್ನೊಟ್ಟಿಗೂ ಸೇರಿದು ಬಾಲು ಕಟ್ಟೆರೆ ಸುರುಮಲ್ತ ಅಂಚಾಂಡ ಕಟ್ಟುಗು ಕಲಪಾಡ್ದಿನ ಯಾನೇತ್ ಚಾಲು ಪೊಡುಮೆ ಅಡಿ ಇಜ್ಜಿ ಬಂದು ಅಡಿ ಕೊರಿಯೆ ನಿಲ ಇಜ್ಜಿ ಬಂದು ನಿಕ್ಕು ಬೇಲೆ ಕೊರಿಯೆ ಈ ಎನ್ನ ಬೆರಿಕೆ ಬೆತ್ತಿ ಅತ್ತಂಬೆ ಅಂಚ ನಿನ್ನ ನಾನು ಕೆರ್ಪುಜಿ ನಿಕ್ಯಾನ ಹಾಕುಜಿ ಹಾಕಿ ಅಂದಾಂಡ ಪೇಪರ್ ದಕ್ಲಿಗೆ ಬಂಜರಾಂಡ್ ಕೊಡಿಟ್ಟು ಪಾಡುವೆರು ಲೋಕಿಯ ಸಹಚರ ಬಂದ ನಾನು ಬದುಕೊಡು ಮೈ ಈ ಬದುಕೋಡು ಬದುಕದಿತ್ತದು ಸೈಯೋಡು ಅಂಚಿನ ಸೀನ್ ನಿಕ್ ರೆಡಿ ಮಲ್ದೆ ಉಲ್ಟಂಬೆ ಲೋಕಿ ಕಂಪ್ಲೀಟ್ ಉಲ್ಟಾ ಯಾನ್ ಅಂಚಂದು ಪಂಡ ಇಂಚ ಯಾನ್ ಇಂಚಂದು ಪಂಡ ಅಂಚ ಯಾನ್ ಆನ್ ಒಂದು ಪಂಡ ಆಫ್ ಆಫ್ ಒಂದು ಪಂಡ ಆನ್ ಲೈಟ್ಸ್ ಆಫ್ ವಾವ್ ಲೈಟ್ಸ್ ಆಫ್ ಪಂದು ವಿಜಯಣ್ಣ ಪಂಡೇರು ಲೈಟ್ಸ್ ಆಫ್ ಇತ್ತ ಈ ಸಂಚಿಕೆದ ಮಲ್ಪುನಂಚಿನ ಪೊರತು ವೇದಿಕೆದ ಮೆತ್ತು ಪತ್ತದ ಈ ಪೊರ್ಲದ ಪ್ರದರ್ಶನ ಕೊರನಂಚಿನ ನಮ್ಮ ಕಲಾಶ್ರೀ ಬೆದ್ರದ ತಂಡದ ಮಾತ ಕಲಾವಿದರಿಗೆ ಆಲ್ ದಿ ಬೆಸ್ಟ್ ಕಂಗ್ರ್ಯಾಚುಲೇಷನ್ ಶುಭವಾಗಲಿ ಥ್ಯಾಂಕ್ ಯು ಸೊ ಮಚ್ ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರವನ್ನು ಕೊರನಂಚಿನ ಸಿಟಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು ಅಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗೆ ಮೋಕೆದ ಸೊಲ್ಮೇಲೆ ವೇದಿಕೆದ ಮೆತ್ತ ಬತ್ತಿನಂಚಿನ ಕಲಾ ತಂಡದ ಪ್ರದರ್ಶನವನ್ನು ತೂದು ಪೊರ್ಲದ ಪಾತೆರನ್ನು ತೀರ್ಪನ್ನು ಕೊರನಂಚಿನ ತೀರ್ಪುಗಾರರನಕ್ಲೆಗೆ ಅಂಚನೆ ಭಿನ್ನರನಕ್ಲೆಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದುಲ್ಲೆ ವೇದಿಕೆದ ಮೆತ್ತ ಬತ್ತದ ಕಲಾ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಸರ್ವೆರೆಗ್ಲ ಸೊಲ್ಮೇಲು ಅಂಚನೆ ಕಾರ್ಯಕ್ರಮವನ್ನು ತೂವೊಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರಿಗೆ ಗೌರವದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನ್ನಿತ್ತ ಸಂಚಿಕೆ ಇಡೆಗೆ ಮುಕ್ತಾಯ ಮಲ್ತಂದುಲ್ಲ ನನ್ನ ಬರ್ಪಿನ ಸಂಚಿಕೆಡು ಏರ್ ಬರ್ಪೇರು ವಾ ರೀತಿಯ ಪರ್ಫಾರ್ಮೆನ್ಸ್ ನಮಕ್ ತುವೇರ ತಿಕ್ಕೊಂಡು ಒಂದೇನು ಮಾತೆಲ್ಲ ನಮ್ಮ ಮಾತೆರ್ಲ ಕಾತೊಂದುಪ್ಪಗ